Hii Lovebirdz Family guys, good evening ಮಾತಿರಗಲ ಇನಿ ನಾಗರಪಂಚಮಿ ಅಂಚನೆ ನಿಕ್ಲೆ ಒಂಜಿ ಟಿಪ್ಸ್ ಲೋಂಡಿ ಈ ವಿಡಿಯೋ ಫಸ್ಟ್ ಗೆ ಅಮ್ಮಡಂಜಿ ಪಾತೆರ್ದು ಬರ್ಕ ಅಂಚನೆ ಪಾತೆರ್ದುಂಬು ಇನ್ನಿತ ವಿಡಿಯೋ ನಂಜಿ ತುವೋಡ್ದುಂಬು ನಿಗಲು ನಲ್ಲ ನಮ್ಮ ಚಾನೆಲ್ ಅನ್ನು ಸಬ್ಸ್ಕ್ರೈಬ್ ಮಂದಿತ್ತೆ ಜರಡ ಸಬ್ಸ್ಕ್ರೈಬ್ ಮಂತಲೆ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮಂತಲೆ ಅಂಚನೆ ನಮ್ಮ ಹೋಮ್ ಪ್ರಾಡಕ್ಟ್ಸ್ ಪ್ರ ಬೋರ್ಡ್ ಇತ್ತಂಡ ಸ್ಕ್ರೀನ್ ಬರಂದು ನನ್ನ ನಂಬರ್ ಗೆ ಕಾಂಟ್ಯಾಕ್ಟ್ ಮಂತಲೆ ಏತ ಆಪುನಾತ ನಮ್ಮ ವಿಡಿಯೋನ ಶೇರ್ ಮಂತಲೆ ಈತ ಎನ್ಪನೊಂದು ಇಂತ ವ್ಲಾಗ್ ನಂಜಿ ಸ್ಟಾರ್ಟ್ ಮಂತಬಗದೆ ಗೈಸ್ ಇಂಗಲ್ಲ ಶಾರದಾಂಬೆ ಫುಲ್ ಕ್ಲೀನಿಂಗ್ ಇಡುಲ್ಲೇರು ಏನು ಮೇಡಮ್ ಕ್ಲೀನಿಂಗ್ ಫುಲ್ ಕಿಚನ್ ಆಟಿ ಮುಗಿಯೊಂದು ಬತ್ತಿನ ಯಾರು ಫುಲ್ಲು ಕ್ಲೀನ್ ಮಲ್ತೊಂದುಲ್ಲೆ ಇರ್ತದೆ ನಾಗರ ಪಂಚಮಿದ ಶುಭಾಶಯ ಬನ್ನಿ ಮಾತಿರಗಳ ಎಸ್ ಇನ್ನು ಪೋಯರಜ್ಜೆ ನಾಗರ ಪಂಚಮಿ ಓಲ್ ನಿಗಲ್ನ ಪಡ್ರೆ ಸೊ ಪಡ್ರೆ ಡೇರ್ಲ ಬತ್ತಿತ್ತಾರಡ ಅಮ್ಮನ್ ತೂದಿತ್ತಾರಡ ತೂಯ್ಯಾರಡ ಪನ್ಲೆ ಕಮೆಂಟ್ ಬಾಕ್ಸ್ ಪಾಡ್ಲಿ ಹೆಚ್ಚಿನ ನಕಲು ತಿಕ್ಕಂಡ ಪಾತಿರ್ವಾರು ಅಮ್ಮಾಗ ಮಾತ್ರ ಕಂಡ ಹೊಟ್ಟೆ ಫ್ಯಾನ್ಸ್ ನಕಲು ಇಲ್ಲೇರು ಮಾತ್ರ ಅದೇ ಬೋರ್ಡ್ ಫ್ಯಾನ್ಸ್ ನಕಲು ಬೋರ್ಡ್ ಅಂಚ ಎಸ್ ಇನ್ನಿದಾದ ಸ್ಪೆಷಲ್ ನಾಗರ ಪಂಚಮಿಗೆ ದಾಲೆಜ್ಜಿ ನಮ್ಮ ಬನ್ನಗನೆ ಬಯ್ಯಾವಿ ಅಂದ ಸ್ಪೆಷಲ್ ದಾಲೆಜ್ಜಿ ನನ್ನ ಬಯ್ಯಾಕ ಜೈ ಫೈನಲಿ ಎಂಕಲ್ಲ ಸಾನ್ ಬಾಬಾ ನಾಗರ ಪಂಚಮಿಗೆ ವಿದ್ಯಾರ್ಥಿ ರೆಡಿ ಆತೇರಿ ಅವ್ರನ್ನ ಒಂಜಿ ಸ್ಕೂಲ್ ಏಂಜಲ್ ಸ್ಕೂಲ್ ಉಡ್ತಿಕ್ಕ ದಿನ ಸರ್ಟಿಫಿಕೇಟ್ ಒಂಜಿ ಡೈಲಿ ಪತ್ತೊಂದು ಅವನ್ ತೂಯರೆಂಡು ಸಾನ್ ಬಾಬಾಗ ಸೊ ಅಂಚ ಅದು ಅವನ್ ಅದನ್ನು ಓದೊಂದುಲ್ಲೇರು ಸೊ ನನ್ನ ಇತ್ತೆ ನಮ್ಮ ಸೀದಾ ನಮ್ಮ ಪಾಲಡ್ ಕಡುಪ್ಪುನು ನಾಗರ ಪಂಚಮಿ ಅಂಚ ಅದು ಅಡಗಿತ್ತೆ ಪೋಯಿ ಫಸ್ಟಿಗಿತ್ತೆ ಅಮ್ಮನಿರ್ಲಾಗ ಬರಂಡು ಅಲ್ಲಿ ತರ್ತಿ ಸೀದಾ ಗಾಡಿ ಬರ್ಕೊಂಡು ಅಲ್ಲಿ ಬೊಕ್ಕ ನಮ್ಮ ಇಡೀ ಕುಟುಂಬ ಸಂಸಾರ ಪೋಕೊಂಡು ಬಟ್ ಮೂಲು ಈ ಸತಿ ನಮ್ಮ ಪ್ರಜ್ಞೆ ಇಜ್ಜೇರು ಪಿನ್ನಿ ಚಿಕ್ಕಿ ಇಜ್ಜೇರು ಸೊ 2 ಜನ ಮಿಸ್ಸಿಂಗ್ ಪಕ್ಕದ ಪೂರೆರ್ಲ ಉಲ್ಲೇರು ಒಂದು ಪರ್ ಸರಿ ಗೈಸ್ ನಮ್ಮೈತೆ ಸೀದಾ ನಾಗರ ಪಂಚಮಿಗೆ ಪೋಯಿ ನಾಗರ ಪಂಚಮಿದ ವೈಬ್ಸ್ ಎಂಚೊಂಡು ತೂಕ प्रसन्न षोडशोपचार पूजाख्यं कर्म करिष्ये गुं गुरुभ्यो नमः गं गणपतये नमः प्रार्थनां समर्पयामि तांबूलानि गंध ಗೈಸ್ ಎಂಗಲ್ನ ಸಾನ್ ಬಾಬಾ ನಾಗರ ಪಂಚಮಿ ಹಿಡಿದು ಬತ್ತದ ಬೇಲೆ ಸ್ಟಾರ್ಟ್ ಮಂದಿ ಇರ್ತದೆ ಮೀ ಪವನ್ ಏರ್ಲ ಜೋಜನಲ್ಲಿ ಪಡೆದು ಬತ್ತದ ಮೀ ಪಾವಿರವೇನೆ ಎಂಜ ಮೀ ಪವನು ಈರ್ಬುಲ್ ಪೋರತೆ ಹೈಕ್ ಪನ್ ಪಾರ್ ಗೈಸ್ ಇತ್ತೆ ನಮ್ಮ ಮಾಮ್ಸ್ ಕಿಚನ್ಗೆ ಬರ್ತೇನೆ ಪ್ರೊಡಕ್ಷನ್ ರೂಮ್ಗೆ ಎಂಗಲ್ಲ ವೇದ ಮೇಡಮ್ ಮೂಲು ರಾಗಿದ ಕಲ್ಲುನು ಜತ್ತೊಂದುಲ್ಲಿ ಇರ್ತಲಿ ರಾಗಿನ ದೆಕ್ಕನಾಗ ಇನ್ನು ಮಲ್ದಾರತಿ ಕಲ್ಲು ದೇದಾರತ ಕೂಡ ಕ್ರಾಸ್ ಚಕ್ಕ ಒಂದುಂಡು ಕಲ್ಲು ಉಂಡ ಇಜ್ಜ ಅಂದು ಸೊ ಇಂಚಿಡ ಆಶಾ ಮೇಡಮ್ ಐಕ ಬೋಡಿ ಪುನಃ ರಾಗಿ ಲಡ್ಡುಗು ಬೋಡಿ ಪುನಃ ಅಂಚಿನ ಪೂರ ನಟ್ಸ್ ಅನ್ ಪೂರ ಮುಲ್ಲು ಫ್ರೈ ಅಂತಂದಿಲ್ಲ ಸೊ ಇನಿ ರಾಗಿ ಲಡ್ಡು ಆವರೆಂಡು ಅಂಚನೆ ದಾದ ಮಾತ ಆವರೆಂಡು ಆಶಾ ಮೇಡಮ್ ರಾಗಿ ಲಡ್ಡು ಇನ್ಸನ್ಸ್ ಇರ್ಲಕ್ ಚಿಕನ್ ಸುಕ್ಕ ಬೊಕ್ಕ ರಾಗಿ ಸರಿ ಸೊ ಈತ ಬಗ್ಗೆ ಇನ್ನು ಆವರೆಂಡು ಇನ್ಸ್ಟೆಂಟ್ಸ್ ಇರ್ಲಾಕ ರಾಗಿ ಸರಿ ಚಿಕನ್ ಸುಕ್ಕ
ಅಂಚನೆ ಓಕೆನೆ ರಾಗಿ ಲಡ್ಡು ಅದು ಸೊ ಇದ್ರ ಬಗ್ಗೆ ಇನಿತ ದಿನ ಆರೆಂಡು ಸೊ ಪೂರ ಆಯ್ಬೊಕ್ಕ ನಾನು ನಿಕ್ಲಿಗೆ ನೀ ತೋಚ್ಪಾಗ ಅಂಚನೆ ಸಿರಿಧಾನ್ಯ ಕೋಡದ ಬಿಟ್ಟು ನಿಕ್ಕಲು ತೂತಾರೆ ಸೊ ಫ್ರೈ ಮಾಡ್ನಪ್ಪರ ಇನ್ನು ಪೌಡರ್ ರೆಡಿ ಆತಂದ್ರೆ ಅವೆಲ್ಲ ತೋಚ್ಪಾಗ ನಿಕ್ಲಿಗೆ ಅಂಚನೆ ಮೂಲು ಕೋಡೆ ಫ್ರೈ ಮಲ್ತು ದೀದಿನ ಅಂಚಿನ ಸಿರಿಧಾನ್ಯ ನ್ಯೂಟ್ರಿ ಮಿಕ್ಸ್ ಒಂಚೂರು ಪ್ಯಾಕೆಟ್ ತೋಜಾಲೆಗೆ ಇಂಚ ಇಂಚ ತೋಜ ಸೊ ಸಿರಿಧಾನ್ಯ ನ್ಯೂಟ್ರಿ ಮಿಕ್ಸ್ ಸೊ 24 ಬಗೆ ಪಾಡ್ದು ಮಲ್ಪನಂಚಿನ ಒಂಜಿ ನ್ಯೂಟ್ರಿ ಮಿಕ್ಸ್ ಒಂದು ಸೊ ಇಂಚ ಪೌಡರ್ ರೆಡಿ ಆತಂತು ಇಂದು 2 ವರ್ಷ ಹಿಡಿದು ಮಿಕ್ತ ಜೋಕ್ಲೆ ಕೊರ್ಪಿನಂಚಿನ ಅಂಚನೆ ಮೂಲಿತ ಪಾರ್ಸಲ್ ಪೂರ ರೆಡಿ ಆವೊಂದುಂಡು ವೇದ ಮೇಡಮ್ ಚಾ ಮಲ್ಪರ್ ರೆಡಿ ಆವೊಂದುಲ್ಲೆ ರತಿ ಅದೇ ಸ್ಟಾಫ್ ನಕ್ಲಿಗೆ ಬರೋಂಜಿ ಚಾತ ವ್ಯವಸ್ಥೆ ಅಂಚನೆ ರಾಗಿ ಕುಕ್ಕೀಸ್ ಅಂಚನೆ ಕಾರ್ನ್ ಕುಕ್ಕೀಸ್ 2 ಟೈಪ್ಸ್ ದ ಕುಕ್ಕೀಸ್ ನಿಕಲ್ನ ಜೋಕಲ್ನ ಸ್ನ್ಯಾಕ್ಸ್ಗೆ ರೆಡಿ ಆತನು ತೂವೊಂದು ಪರ್ ಅಂಚನೆ ಬೆಳ್ಳುಳ್ಳಿ ಮೆಡಿಸಿನ್ಲ ರೆಡಿ ಆತನು ಪೆದ್ಮೇದಿಗೆ ಕೊರ್ಪುನಂಚಿನ ಬೆಳ್ಳುಳ್ಳಿ ಮೆಡಿಸಿನ್ಲ ರೆಡಿ ಆತನು ಅಂಚನೆ ಫಿಶ್ ಕರಿ ಸೊ ಮೀನ್ದ ಸಾರು ಮನ್ಪುನಂಚಿನಲ್ಲ ಪೌಡರ್ ರೆಡಿ ಆತನು ಮೂಲು ಪುನಿತ್ತೆ ಪೂರ ರೆಡಿ ಪ್ರಾಡಕ್ಟ್ಸ್ ಇನ್ಸ್ಟೆಂಟ್ ಸಿರ್ಲ್ಯಾಕ್ ನಟ್ಸ್ ಪ್ರೋಟೀನ್ ಪೌಡ್ರ್ ರಾಗಿ ಸರಿ ಸಿರಿಧಾನ್ಯ ನ್ಯೂಟ್ರಿ ಮಿಕ್ಸ್ ಅಂಚನೆ ಮ್ಯಾಜಿಕ್ ಮಿಕ್ಸ್ ಸೊ ಅಂಚನೆ ಮಲ್ಟಿಗ್ರೇನ್ ಸಿರ್ಲಾಕ್ ಸ್ಟಾಕ್ ಖಾಲಿ ಆತನ ಅಂಚದ್ದು ಈ ವಿಡಿಯೋಡ್ ತೋಚ್ಪಾಯಿರಾಯ್ಜಿ ಸೊ ಅವಲ ಉಂಡು ಸಾನ್ ಬಾಬಾ ಬಾತ್ರೂಮ್ಗೆ ಹೋವರೆಗೆ ಲೈಟ್ ಬೋಲು ಮಿತ್ತು ಚಾರ್ ಕಂತದ್ದು ಚಾರ್ದ ಮಿತ್ತು ಹೋದು ಲೈಟ್ ಮಾಡೋ ಹಿಂದೆ ಎರೆಗೋಸ್ಕರ ಸ್ಪೆಷಲ್ ಕುಕ್ಕೀಸ್ ಜೋಳದ ಕುಕ್ಕೀಸ್ ಸಾನ್ವಿಗೋಸ್ಕರ ಅಂಚನೆ ನಿಕಲ್ನ ಬಾಬಾಗೋಸ್ಕರ ರೆಡಿ ಆಪುಂಡು ಇಂಚುಂಡು ಮಗ ಟೇಸ್ಟ್ ಇಂಚುಂಡು ಪನ್ನಿ ಇತ್ತ ಮಲ್ತೀನಿ ನಾನು ಇಂಚುಂಡು ಜೋಳ ಅಂಚನೆ ಇಟ್ಟು ಪೂರ ಬಾದಾಮ್ ತೊಂಡು ಗೈಸ್ ಸೊ ಆಲ್ರೆಡಿ ಫುಲ್ ನಟ್ಸ್ ಉಂಡು ನೆಟ್ ಹೆಲ್ದಿ ಎನರ್ಜಿ ಬೂಸ್ಟರ್ ಮತ್ತೆ ಇಂಚುಂಡು ಬಿಸ್ಕಿಟ್ ಯಮ್ಮಿ ನಿಕ್ಲಿಲ್ಲದೆ ತಂದೆ ಬನ್ನಿ ಬೈ ಮಂತ್ಲಿ ಬನ್ನಿ ನಿಕ್ಲಿಗೆ ಬರೋಂದಿಲ್ಲ ಸಾನ್ ಬಾಬಾ ಪೊಯ್ ಗೈಸ್ ರಾಜರ್ ಹಾಯ್ ಪನ್ಲಿ ರಾಜರ್ ಅಂಜಿ ತಾನೇ ವಾಯ್ಸ್ ಇಜ್ಜಿ ದಾಲೆ ಜೆಮ್ಕೆ ದಂಗಿ ಪಾಡೊಂದು ಯುದ್ಧಗು ರೆಡಿ ಆತೇರು ಚಾರ್ಜ್ ಆವೊಂದುಂಡು ಕಾತುಕೊಲೊಂದಿನಿ ಅಂದು ಕಾತುಕೊಲೊಂದಿ ರಾಜರ್ ಒಂಚಿ ಲೈನ್ ರಾಜರಿನಿ ಕೈಕಂಬ ಪೋರಂಡು ಬಚ್ಪೆ ಪೋರಂಡು ಎಸ್ ಕೈಕಂಬ ಬಚ್ಪೆ ಎಲ್ಲ ಬೆಳ್ಮಾನ್ ಕಟೀಲ್ ಅಂಚಿ ಎಕ್ಕಾರು ಸೊ ಅಂಚಿ ಪೋಂದುಲ್ಲೆ ರಾಜರು ಅತ್ತೆ ರಾಜರ್ನ ಬಂಡಿ 8 ಗಂಟೆ ಸ್ಟಾರ್ಟ್ ಆಪುಂಡು ಟೈರ್ ಪಂಚರ್ ಆತನ್ಗೆ ಏನೊಂದು ಪಾಡಿಯರ್ ಮಾರೆ ಈ ಟ್ಯೂಬ್ಲೆಸ್ ಟೈರ್ ದ ಬಾರಿ ಪ್ರಾಬ್ಲಮ್ ಅಂದು ಏತರಡ ಒಂಜಿ ಬಾರಿ ಕಷ್ಟ ಗಾಲಿ ಕುಡ ಪೋಂದುಂಡು ಅದೇ ಇಂಚಿನಯ ಐಕೊಂದು ಸಿಮೆಂಟ್ ಬೆತ್ತ ಮತ್ತಾವಡು ಬತ್ತಾವಡ ಅಲ್ಲ ಮೇರ್ ಮತ್ತವೇರ್ ಸಾರ್ ನಮ್ ಆರ್ ಪತ್ತಾವೇರ್ ಅಂದುಲೆ ಚರ್ಮರಿ ಮಾರ್ನಾರ್ ಬೈದರ್ ಚರ್ಮರಿ ಎಂಚ ಸನ ಬಲೆ ಚರ್ಮರಿ ಎನ್ನೆ ಚರ್ಮರಿ ಮಾರ್ನ ಇದು ಅಲ್ಲ ಬಾಲೆ ಖರಾಬ್ ಆತನ್ಗೆ ಖರಾಬ್ ಬಾಲೆ ಖರಾಬ್ ಆತನ ಪಂಚಿ ತಿನ್ಪನ ಇದು ತುಲೆ ಅತ್ತು ಮೊರಣಿ ಅಂಕುಲ್ ಕೈ ಬೇವು ಪಾಡ್ದನತೆ ಅಲ್ಲ ಬಾಲೆಗ್ ಕೈ ಬೇವು ಪಾಡ್ದು ನೀ ಪವನ್ ತುಪ್ಪು ಪಾಡ್ದು ಈ ನವನೆ ಗುಲ್ದ ಇಂಚ ರಾಜರ ಎಂಗಲ್ ಒಂಜಿ ವಿಡಿಯೋ ಅನ್ಪ್ಲೆ ಒಂಜಿ ಟಿಪ್ಸ್ ಕೊರ್ಪಿನೆಟ್ಟುಲ್ಲ ಎಂಕುಲು ಎಸ್ ಗೈಸ್ ನಿಕ್ಲೆಗಿತ್ತೆ ಅಮ್ಮ ಜೋಕುಲ್ನ ಬಂಜಿಡು ಪುರಿ ಆಪುಂತಲೆ ಆಲ್ರೆಡಿ ನಾರ್ಮಲ್ ಆದ ಪುರಿ ಉಪ್ಪುಂಡು ಬಂಜಿಡು ಪುರಿ ಆವಂದಿಲಕ್ಕ ಪಂಡ ಪುರಿ ಅಡಿಲಕ್ಕ ಅಂದಿಲಕ್ಕ ಏನ ಮಲ್ಪೊಲಿ ಪುರಿ ಅಡಿಲಕ್ಕೊಂದು ದಾಯಿಗೆ ಸೊ ಐತ ಬಗ್ಗೆ ಪೂರ ಇನಿತ ಬಿಡ್ಡುಡಾರ್ ತೆರ್ಪಾದ್ ಕೊರ್ಪೇರ್ ನಿಕ್ಲೆಗೆ ಐತೆ ನಾರ್ಮಲ್ ಆದ ಜೋಕ್ಲೆಗ್ ಪುರಿ ಅಡಿಲಕ್ಕೊಂಡು ಅಪ್ಪೆಲ್ಲೆಗಂತೂ ಟೆನ್ಷನ್ ಈ ಚಾಕ್ಲೇಟ್ ಸ್ವೀಟ್ ಏರ್ಲ ಕೊರ್ಪಿನ ಬಂದಾಗ ಟೆನ್ಷನ್ ಆಗ್ಬಿಡು ದೇಪಂಡ ಜೋಕ್ಲೆಗ್ ಇತ್ತದ ಜೋಕ್ಲೆಗ್ ಬುಡ್ಲೆಗ್ ಲೆಬ್ಬೇರೆ ಪನ್ಪಿನ ನಮ್ಮ ದೇಪಂಡ ತಾದ ಕೊಂಡಲ ಅಪ್ಪಜಿ ತಿನ್ಪಿನ್ಲೆಜ್ಜಿ ಪೌಷ್ಟಿಕಾಂಶ ಒಪ್ಪಿನ ದಾಲ ಮುಟ್ಟುನ್ಲೆ ಇದ್ದಿ ಜೋಕುಲು ಜಾಸ್ತಿ ಅದು ಚಾಕ್ಲೇಟ್ಸ್ ಖಾರ ಒಂದೇನು ಪೂರ ತಿನ್ಪೇರು ಪುರಿ ಅಡಿಲಕ್ಕೊಂಡು ಒರಾನ್ನೆ ಪುರಿ ಅಡಿಲಕ್ಕೊಂಡು ಸೊ ನಾರ್ಮಲ್ ಆದ ಪುರಿ ಉಪ್ಪುಂಡೆ ಐತೆ ಬಂಜಿಟ್ಟು ಅವು ಒಂತೆ ಜಂತುಳ್ಳ ಪೂರ ಮಲ್ಲ ಆದ ಬೊಕ್ಕ ನಿಕ್ಲೆಗೈತೆ ಸಿಮ್ಟಮ್ಸ್ ಪೂರ ಗೊತ್ತಿಪ್ಕೊಂಡು ನಮ್ಮ ಬ್ಯಾಕ್ ಪೂರ ಇಚ್ಚಿಂಗ್ ಸ್ಟಾರ್ಟ್ ಆಪುಂಡು ನಾರ್ಮಲ್ ಆದ ಜೋಕ್ಲೆಗ್ ಬಡವ ಆಪುಜಿ ಉನರೇಕೆ ಎಂಜಿ ಸೊ ಅವು ಪೂರ ಪ್ರಾಬ್ಲಮ್ ಶುರು ಆಪಿನಿ
ಪುರಿ ಅಡಿ ಲಕ್ಕ ನೋಡು ದುಂಬು ಅವು ಪೂರ ಸಿಂಪ್ಟಮ್ ತೋಜಾವನ್ ಸೊ ಅವ ಲಕ್ಕಂದಿ ಲಕ್ಕ ಏನ ಮಲ್ಪೊಲಿ ಎಂಚ ಅಮ್ಮನ ಕುಲು ಅಕಲ್ನ ಜೋಕ್ಲಿ ನಂಗೆ ಆರೈಕೆ ಮನ್ಪೊಲಿ ಬಂದು ಪಂದ್ಲಮ್ಮ ಕುರಿ ಅಡಿ ಲಕ್ಕಂದಿ ಲಕ್ಕ ಮಲ್ಪರೆಗೆ ನಮ್ಮ ಇಲ್ಲಾಡು ನಂಚಿನ ಬೆಳ್ಳುಳ್ಳಿದ ದಿಕ್ಕೇಲ್ ಪಾಡ್ದು ಕಾಯದು ಕೊರೋಡು ಅಂಚೆನೆ ಎಂಕ್ಲೆ ಕೊರಂತೇರು ಮಮ್ಮಿ ಯಾನೇನೋ ನಿತ್ತಿನಿ ಜೋಲಿಗೆ ಬಯ್ಯ ಕೊರ್ಪಿನಿ ಕಷಾಯ ಮತ ಕೊರ್ಪೇರು ಬೊಕ ಇಷ್ಟೇ ಜೋಕುಲು ಚಾಕ್ಲೇಟ್ ತಿನ್ನಂದ ಕುಲ್ಲು ಜೀರನ್ಕ ದುಂಬದ ಜೋಕುಲ ತಿಂತಲು ತಿಂತು ಜೀರ ಮುದ ಜೋಕುಲು ಏಪ ತಿಂತೀನಿ ಬೊಂಬ ಹಿಡ್ದು ಎಲ್ಲ ಬನ್ನ ಬರ ಕನ ಅಂತೀರು ಅವಂತಿನ ಅಂತೀನಿ ಅವಳು ಒಂತೆತ್ತು ಕಂತೆರಡು ತೊಟ್ಟೆ ಖಾಲಿ ಅಂಚಮ್ಮ ಇತ್ತದ ಜೋಕುಲು ಅಂತ ಜಾಸ್ತಿ ತಿಂತೀನಿ ಜೋಕುಲಿಗೆ ಕೊರ್ಜಿಂದ ಅಲ್ಪ ಅಂಗಡಿದ ಬಾಕಿಲು ಕುಲೋನು ಅಂಗಡಿದ ಬಾಕಿಲು ಕೊಂಡೆ ಚಾಕ್ಲೇಟ್ ಬೋಡೆ ಏತು ನಮ್ಮ ದೆಂಗಾದಿಂದಲ್ಲ ಅವಳು ಇತ್ತದ ಜೋಕುಲೆ ಪಾರ್ದು ಬರ್ಚಿ ಮೋಸಂಬಿ ಬರ್ಚಿ ಚಿತ್ತಬಲಿ ಬರ್ಚಿ ದಾಲ ಬರ್ಚಿ ಅವೇ ಅಂಗಡಿದ ಇತ್ತ ಹಾಂಡಿ ಸೊ ಅವೇ ಏನ ಮಾತ ಮನ್ಪುಡಿಯಮ್ಮ ಅವು ಬೆಳ್ಳುಳ್ಳಿ ಓಕೆ ಬೊಕ ಓಮದ ಪೊಡಿ ಮಂತದ ಒಂಚೂರು ಕಷಾಯ ಮನ್ನ ಓಕೆ ಬೊಕ್ಕ ನೆಕ್ಸ್ಟ್ ಮಾತ್ರ ಪುರ ತಿಕ್ಕೊಂಡತೆ ಒಂಜಿ ಆಜಿ ತಿಂಗಳು ಒಂಜಿ ಮಾತ್ರೆ ದೆತೋ ನೋಡೆ ಅವು ನಿಜವಾದ ಮಲ್ಲಕ್ಲಾಡಿ ಎಲ್ಲಿ ಅಕ್ಲಾಡು ಆಜಿ ತಿಂಗಳು ಗೊರ ಮಾತ್ರೆ ಅವು ದೆತೋ ನೋಡೆ ಪುರಿಕು ಅಂತ ಎಡ್ಡೆ ಸೊ ಪುರಿ ಜಾಸ್ತಿ ಆರೆ ಬಿಟ್ರೆ ಬಾಲೆಗೆ ಜಾಸ್ತಿ ನಮಗ್ ಗೊತ್ತಾಪುಜಿ ನಮ್ಮ ನಾರ್ಮಲ್ ಬಂಜಿ ಬೇನೆ ಅಂತ ಎನ್ನುವ ಸೊ ನಮಗ್ ಗೊತ್ತಾಪುಜಿ ನಮ್ಮ ನಾರ್ಮಲ್ ಆದ ಬಂಜಿ ಬೇನೆ ಎನ್ನುವ ಅವಲ್ತು ಒಂದು ನೀರು ಕರ್ಬು ಆತನ ಗೈಸ್ ಕರ್ಬು ಎಲ್ಲ ಜೋತಿಗೆ ಬಾರದ ಗಿಡ ಬಾರಿಸ ಗಾಳಿಗೆ ಅಂಚ ಬೊಕ್ಕ ಮೇನ್ ಆದ ಜೋಕುಲ್ನ ಕೈತ ಉಗುರು ಗುರು ಕುರ್ರೇಪುರ ಕುಲ್ದುಪ್ಪುಂಡು ಜೋಕುಲ್ನ ಸ್ಕೂಲ್ ಹಿಡ್ದು ಬತ್ತಿನಿ ಕೈ ವಾಶ್ ಮನ್ಪಂದೆ ಫುಡ್ ಪ್ರೊವೈಡ್ ಮನ್ಪರೆ ಬರ್ಲಿ ಅಂಚನೆ ಫ್ರೂಟ್ಸ್ ತರಕಾರಿನ ಸರಿ ಕಟ್ಟು ದೆಕ್ಕಂದೆ ಕೊರ್ರೆ ಬರ್ಲಿ ಇಟ್ಟೆ ನಿಕ್ಲೇಗ ಗೊತ್ತಿಪ್ಪು ಗೈಸ್ ಮಾತೆಕ್ಲ ಬೇಗ ಪರ್ಂದಡಿಂದು ಇಟ್ಟಿನ ಪೂರ ಕೆಮಿಕಲ್ ಪಾಡ್ದು ಕೊಡ್ತೇವೆ ಪರ್ಂದವನೇ ಕೆಮಿಕಲ್ ಪರ್ಂದವನೇ ಕೆಮಿಕಲ್ ಇದನ್ನಲ್ಲ ಮಲ್ಲ ತಿಂತಿನ ಕುಕ್ಕುಗು ವ್ಯತ್ಯಾಸ ಇಲ್ಲಡಾಪಿನ ಕುಕ್ಕುಗಳ ನಮ್ಮ ಅಂಗಡಿ ಕಂಚಿನ ಕುಕ್ಕುಗಳ ಭಾರಿ ವ್ಯತ್ಯಾಸ ಅದು ತುಂಬದ ಚೂಲಿಲೆ ಏತು ಶೋಕ್ ಇತ್ತು ಬೊರ್ಚಿಂದೆ ಹಾಕೊಂಡು ಅಂಚ ಸೊ ಅವೇ ಅಂಚನೆ ಕೊರ್ಪಿನ ಚಿಕನ್ ಅವನ್ ಪೂರ ಸರಿ ಕಟ್ಟು ಬಾಯ್ಲ್ ಮಲ್ತು ಕೊರಡು ಅರ್ಧಂಬರ್ಧ ಬೇಪಾದಿನ ಪೂರ ಕೊರ್ರೆ ಜೀರ್ಣ ಆಪುಜಿ ಬಾಕ ಜೋಕುಲೆಗ್ ರಪ ಉನ್ನಾಡಿಂದು ರಪ ತಲ್ಲುನತ್ತೆ ಜೀರ್ಣ ಆಯ್ಜಿಟಲ್ಲ ಅವಳು ಆಪುಂಡು ಡೈಜೆಷನ್ ಪೂರ ಕರೆಕ್ಟ್ ಆದ ಆಪುಜಿ ಸರಿ ಅಗ್ಗಿದ ತಿನ್ನೋಡು ಜೋಕುಲು ಸೊ ಅಂಚ ಬೊಕ್ಕ ದಾದಪುರ ತಿನ್ನೋಲಿ ಹೆಲ್ದಿ ಉಪ್ಪರೆ ದಾದಪುರ ತಿನ್ನೋಲಿ ಪುರಿ ಪುರ ಆವಂಗಿಲಕ್ಕ ಗಂಡುಕಾಯಿ ತಿನ್ನೋಡು ಜಾಸ್ತಿ ಗಂಡುಕಾಯಿಗೆ ಕಾಂಡೆ ಜೋಕುಲು ತಿಂಡಿ ಜೇರಡ ಒಂಜಿ ಬೇಳೆ ಗಂಡುಕಾಯಿದ ರಸ ದೆತ್ತದು ಐಕೊಂತೆ ಜೇನುತುಪ್ಪ ಪಾಡ್ದು ಬಜಿ ಬಂಜಿ ಕೊರ್ಲೆ ಪುರಿ ಇತ್ತು ನಾವು ಪಿದೈ ಪಾಡು ಪುರಿ ಇತ್ತಂದಲ್ಲ ಗಂಡುಕಾಯಿದ ರಸ ಬಂದ ಎಂಚ ಸರಿ ಸರಿ ಪನೋಡು ಗಂಡುಕಾಯಿದ ಪರ್ಂದಿದ್ದನ ರಸ ದೆತ್ತದು ಐಕ್ ಬಂದ ಪರ್ನ ಗಂಡುಕಾಯಿದ ಜ್ಯೂಸ್ ಮಲ್ತದ್ದು ಐಕ್ ಒಂಚೂರು ಜೇನುತುಪ್ಪ ಪಾಡ್ದು ಬಜಿ ಬಂಜಿಗೆ ಕೊರಡು ಕಾಂಡೆ ಸೊ ಪುರಿ ಇತ್ತಂಡ ಪಿದೈ ಪಾಡು ಅಂಚನೆ ಬ್ಯಾಕ್ ಇಚ್ಚಿಂಗ್ ಉಪ್ಪುಂಡು ಗೈಸ್ ಕಿರ್ಮರೆ ಪೂರ ಸ್ಟಾರ್ಟ್ ಆಪುಂಡು ಜೋಕ್ಲೆಗ್ ಸೊ ಆ ಟೈಮ್ ಲಾಯಕ್ ಮಂತದ ಮಂಜುಲ್ದ ನೀರಿಡು ಪೂರ ವಾಶ್ ಮಾಡ್ಕೊಡು ಅಲ್ತ ಬೊಕ್ಕ ತಾರೈದೆಣ್ಣೆ ಪೂರ ಮುಟ್ಟಾದು ಅವು ಗೊತ್ತಿಪ್ಪು ನಿಕ್ಲೆಗ್ ತಾರೈದೆಣ್ಣೆ ಪೂರ ಮುಟ್ಟ ಸೊ ಅಂಚ ಸೊ ಈತನ್ ಮಾತ್ರ ಪನೋಲಿ 12 ಅಂತ ಬಂದ್ಬಿಟ್ಟಿರ ದಾದಂದು ಮಾತಾ ಬಗ ಆರು ಅನ್ಪೇರು ರಾಜರ್ ಮಾತ ಆರು ಯುದ್ಧ ಗೊತ್ತಿದ್ದಿಲ್ಲ ಪೂರ ಬಂದ್ಪೇರು ಪೂರ ಲಾಯ್ಕ ಎನ್ನಪ್ಪ ಎಂಕ ಇಂಜ ಪೂರ ಮಲ್ದ ನೆನಪುಂಡ ಅಂತ ಐನ್ ಪನ್ಪಿ ಅದೇ ಕೈ ಬೇದ ಎಣ್ಣೆ ಹಿಡ್ದು ನಿಜವಾದ ಕೈ ಬೇದ ತಪ್ಪು ಕೊನೋದು ನೀರು ಇಡಬಾರ್ದು ಬಾಯ್ಲ್ ಮಲ್ತ ಐಟಮ್ ಇಪ್ಪಿನ ಎಡ್ಡದು ಕೈ ಬೇದ ಎಣ್ಣೆ ಎಲ್ಲ ಇತ್ತ ಕೈ ಬೇದನೇ ಎಣ್ಣೆ ಅಂತ ಬಂಡ್ರೆ ಆಪುಜಿ ಹೆಂಚಿನವರ ಸಂಕವಾಸನ ಪಾಡುವೇರ ನಾನು ನೆಕ್ಸ್ಟ್ ನಿಕ್ಲೆಗೆ ತಿಮರದ ಪೊಡಿ ಪುರ ಕೊರ್ಪಿನ ಪ್ಲಾನ್ ಡುಲ್ಲ ಗೈಸ್ ತಿಮರದ ಪೊಡಿ ಬೊಕ್ಕ ನುರ್ಗೆದ ಇರತ್ತ ಪೊಡಿ ಸೊ ಅವು ಪುರ ನನ್ನ ಮಲ್ಪನ ಪ್ಲಾನ್ ಡುಲ್ಲ ದಪಣೆ ಎರಡು ಮೂಜಿ ಜನ ಕೇಂದೇರು ಆಲ್ರೆಡಿ ಸಬ್ಸ್ಕ್ರೈಬರ್ ನಗುಲು ಕೇಂದೇರು ಪೊಡಿ ಕೊರ್ಲಿ ದಪಣ ಕನ ಇಲ್ಲ ತಿಕ್ಕುಜಿಗೆ ಬಾಲೆಗೆ ಒಂಚೂರು ಕೊರ್ರೆ ಸೊ ಜೇನುತುಪ್ಪ ಪುರ ಮುಟ್ಟಾದು ಸೊ ಒಂದೊಂದು ಎತ್ತಂದ ನಿಕ್ಲೆಗ್ ಬೋಡಿ ತಿನ್ನಕಲೆ ನೀಡಿ ತಿನ್ನಕಲೆ ಕೊರ್ಪಿನ ಆತು ಅಂತ ಉಂಟು ನಮ್ಮ ಅಂಚದಾಲೆ ಜಾಡ ಒಂಚೂರು ಸರಿ ಕಟ್ಟ ದೊಂಬು ಬೋರೋಡೈಕ್ ಸರಿ ನುಂಗೋಡು ಡ್ರೈ ಆವೋಡು ಸೊ ಅದಕ್ಕೋಸ್ಕರ ವೇಟ್ ಮಂತೊಂದಿಲ್ಲ ಅದೇ ಅಂಚ ಸರಿ ಇನ್ನಿತ ಒಂಜಿ ಟಿಪ್ಸ್ ನಿಕ್ಲೆಗ್ ಯೂಸ್ಫುಲ್ ಆದು ಪುಂದೆನ್ವೆ ಇಷ್ಟ ಅಂಡ
ದಾಲ ಡೌಟ್ಸ್ ಇತ್ತಂಡ ಕಮೆಂಟ್ ಬಾಕ್ಸ್ ಪಾಡ್ಲಿ ಅಂಚನೆ ನೆಕ್ಸ್ಟ್ ದ ವಿಡಿಯೋಡು ಒಯ್ತ ಬಗ್ಗೆ ಎಂಕುಲು ಪನೋಡು ದಾದ ನಿಕ್ಲೆ ಕ್ವೆಶನ್ ಉಂಡು ಕೇಂದ್ರ ತಂದೆ ಕೇನ್ಲಿ ಸೊ ಈತೇನು ಪನೊಂದು ಇಂಥ ಬ್ಲಾಗ್ ಡಿಗೆ ಎಂಡ್ ಮನ್ಪ ನೆಕ್ಸ್ಟ್ ಬ್ಲಾಗ್ ಇರ್ತಿಕ್ಕ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್. ಇನಿತ ನಮ್ಮ ಲಕ್ಕಿ ಕಮೆಂಟ್ ಆಶಾಲತಾ ಕುಲಾಲ್ ಮೇರ್ ಪಾಡ್ದೇರು ಕಾರ್ನ್ ಬಿಸ್ಕೆಟ್ಗೆ ಏತೆ ಅಮೌಂಟ್ ಸೇಸಂಡೆ ಸೊ ಯಾನ್ ಪಾಡುನ ಪ್ರತಿ ಒಂಜಿ ವೀಡಿಯೋಡು ನಂಬರ್ ನಮ್ಮ ಮಾಮ್ಸ್ ಕಿಚನ್ ನಂಬರ್ ಮೆನ್ಷನ್ ಮಂತುಪ್ಪೆ ಸೊ ಡೈರೆಕ್ಟ್ ಆದಿರೆಗ ಅಲ್ಪನೇ ಬರ್ತದೆ ನಮ್ಮಡ ಪಾತಿರಲಿ ಮ್ಯಾಮ್. ಥ್ಯಾಂಕ್ ಯು ಕಮೆಂಟ್ ಪಾಡ್ನೆಕ್ಕೆ. ಥ್ಯಾಂಕ್ ಯು ಸೋ ಮಚ್.